ಉಡುಪಿ ಪೊಲೀಸ್ನಗಳು AKMS ಬಸ್ ಓನರ್ ಸೈಫುದ್ದೀನ್ ಮರ್ಡರ್ ಕೇಸ್ದ 5ನೇ ಅಕ್ಯೂಸ್ಡ್ ಅನ್ನು ಅರೆಸ್ಟ್ ಮಾಡಿದಿರು. ಅರೆಸ್ಟ್ ಮಾಡಿದ ಅಕ್ಯೂಸ್ ಶಾಂತಿನಗರದ ಮಾಲಿ ಮೊಹಮ್ಮದ್ ಸಿಯಾನ್ ಪೊಲೀಸ್ದಗಳು ಸರಿಸುಮಾರು ಬೋಳ್ಪು 10 MGM ಕಾಲೇಜ್ ಬಸ್ ಸ್ಟ್ಯಾಂಡ್ ಗಿಟ್ಟ ಅರೆಸ್ಟ್ ಮಾಡಿದಿರು. ಸಿಯಾನ್ ಅರೆಸ್ಟ್ ಆಯ್ಬೇಕ ಸೈಫುದ್ದೀನ್ ಮರ್ಡರ್ ಕೇಸ್ಡ್ ಟೋಟಲ್ 5 ಆರೋಪಿಲು ಅರೆಸ್ಟ್ ಆಯ್ಯರು. ಈ ಆಪರೇಷನ್ ಪೊಲೀಸ್ನಗಳು ಗ್ಲಾನ್ಸಾ ಕಾರ್ KA20 MF207 ಸೀಸ್ ಮಾಡಿದಿರು. ಈ ಕಾರ್ನ ಕ್ರೈಮಿಗೆ ಬಳಸದಿರ ಪನ್ಪನ ಸಂಶಯ ಎಲ್ಲ ಪೊಲೀಸ್ಗುಂಡು. ಅತಂದೆ ಒಂಜಿ ಮೊಬೈಲ್ ಫೋನ್ ಪ್ಲಾನಿಂಗ್ ಬೊಕ್ಕ ಎಕ್ಸಿಕ್ಯೂಷನ್ಗೆ ಬಳಸಿನ ಸಾಧ್ಯತೆ ಎಲ್ಲ ಉಂಡು ಬಂದು ಪೊಲೀಸ್ನಕ್ಲು ಪಂಡೇರು. ಮೊಬೈಲ್ ಬೊಕ್ಕ ಕಾರ್ನ ಟ್ರೇಸ್ ಮಲ್ತದು ಸಿಯಾನ್ನ ಇನ್ವಾಲ್ವ್ಮೆಂಟ್ ಮರ್ಡರ್ ಕೇಸ್ ತಿಳಿಯೋನರೆ ಸುಲಭ ಆಪುಂಡು ಪಂತೇರು. ಸೈಫುದ್ದೀನ್ ಮರ್ಡರ್ ಕೇಸ್ ಉಡುಪಿನವರ ನಡಗಾದಿತ್ತಂಡು. ಆರು ಲೋಕಲ್ ಟ್ರಾನ್ಸ್ಪೋರ್ಟ್ ಸೆಕ್ಟರ್ಡ್ ಮಸ್ತ್ ಪುದರ್ ಮಲ್ತಿನಾರು. ಈ ಕೇಸ್ ಸುರುಕೆ ಪೊಲೀಸ್ನಕ್ಲು 4 ಜನನ ಅರೆಸ್ಟ್ ಮಲ್ತಿತ್ತೇರು. ಸೀನಿಯರ್ ಆಫೀಸರ್ಸ್ ಪಂಡೇರು ಈ ಕೇಸನ್ನು ಸಿಸ್ಟಮ್ಯಾಟಿಕ್ ಅಂಡ್ ಪ್ರೊಫೆಷನಲ್ ಸಾಧಿಡ್ಕೊನೋದು ಸಾಕ್ಷಿ ಬೊಕ್ಕ ಟೆಕ್ನಿಕಲ್ ಎವಿಡೆನ್ಸ್ ಒಟ್ಟಿಗೂ ಏರು ಮಾತು ಇನ್ವಾಲ್ವ್ ಆತೇರು. ಅಕ್ಲಿಗೆ ಶಿಕ್ಷೆ ತಿಕ್ಕಾವನ ಜವಾಬ್ದಾರಿ ಅಕ್ಲಿ ನಂದು ಪಂತೇರು.